Maggie and the padga. ಒಂದು ಉದಿತ್ತೆ ಬೊಕ್ಕ ತಿಂದರೆ ಒಂದು ಇತ್ತೆ ತಿಂದರೆ ಸೊ ಇನ್ನು ಯೂಟ್ಯೂಬ್ ಮಾನಿಟೈಸ್ ಆಗ್ತಾನೆ ಸೊ ಚೂರು ಪ್ರಾಬ್ಲಮ್ ಆಗ್ತಾನೆ ಸೊ ಇಂಚೆನೆ ಸಪೋರ್ಟ್ ಮಾಡ್ತಾನೆ ಸಬ್ಸ್ಕ್ರೈಬ್ ಮಾಡ್ತಾರೆ ಅಂಚೆನೆ ಲೈಕ್ ಆ್ಯಂಡ್ ಶೇರ್ ಮಾಡ್ತಾನೆ ಗ್ಯಾಸ್ ಎಲ್ಲಿ ಮನ್ಪುಣಿ ಇಂಚ ದೂರದು ಬೇತದ ಅಲ್ಲ ಗುತ್ತಿ ಜಿಂಕ್ ದೇವ್ರ ನಾಜ ಮಾಡ್ತಾರೆ. Hello guys, welcome back to my YouTube channel. This is your flying boy 46. So Dubai life, very bore life. ಸೊ ಎಲ್ಲ ಒಂಜಿ ವೀಕ್ ಆಫ್ ಉಂಡು ಸೊ ಎಲ್ಲಿ ಒಂಜಿ ಲಾಗ್ ಮನ್ಪುಗ ಅಂತ ಪ್ಲ್ಯಾನ್ ಪಾಡ್ದೆ ಸೊ ದಾದಾಪು ಗೊತ್ತಿದ್ದಿ ಸೊ ಮನ್ಪುಗ ದುಬೈ ಲೈಫ್ ದಾದಂದು ಟೈಮ್ ತೂಲೆ 2 ಕಾಲು ಸೊ ಮಧ್ಯಾಹ್ನ ಒಂಜಿ 3 ಗಂಟೆಗೆ ಡ್ಯೂಟಿಗೆ ಹೋಯ್ನಾಯ್ತೆ 2 ಗಂಟೆಗೆ ಬರ್ತದೆ. ಸೊ ನನ್ನ ಮೀದು ಜೆಪ್ಪುನಾಗ ಆಪುನೊಂಜಿ 3 ಗಂಟೆ ನಿದ್ರೆ ಬಂದ 3 ಗಂಟೆ ಆಪು. ಸೊ ಲಕ್ಕನಾಗ 12 ಗಂಟೆ 1 ಗಂಟೆ ಸೊ ಬೊಕ್ಕ ಜಾಬ್ ಕೂಡ ಬರ್ಪುಂಡು ಜೆಪ್ಪುನಿ ಒಂದು ಗಂಟೆ ಲೈಫ್ ಸೊ ದಾದ ಮಾಡ್ಪುನಿ ಲೈಫ್ ಪಂಡಿಬೇಕಂದ್ರೆ ಸೊ ಎಲ್ಲಂಚು ವೀಕ್ ಆಫ್ ಉಂಡು ಲಕ್ಕನ 12 ಗಂಟೆ ಆಪು. ಸೊ ದಾದ ಪ್ಲ್ಯಾನ್ ಇಜ್ಜಿ ಸೊ ಒಂಜಿ ಇಲ್ಲೇ ವಿಡಿಯೋ ಮಾಡ್ಕೊಂಡು ಪ್ಲ್ಯಾನ್ ಮಾಡ್ದೆ ಶೂಟ್ ಅಂಗಡಿಗೆ ಹೋಗಿ ಸೊ ಅಲ್ಪ ಅಲೌಡ್ ಉಂಡ ಗೊತ್ತಿಸಿ 3 ವೀಡಿಯೋಸ್ ಅಲೌಡ್ ಇಜ್ಜಿ ಸೊ ಎಲ್ಲ ಒಂಜಿ ಟ್ರೈ ಮಾಡ್ದೆ. ಸೊ ಎಲ್ಲ ಬೇಕೀಗ ಗುಡ್ ನೈಟ್. Hello guys, welcome back to my YouTube channel. So ini daliji dora pairiji so anchadu room ode manpere antu satte dala food eng gottiji so Maggie la bread jam la matra gottu so inju dana malkuda nanu so ancha Maggie so red boil kanade so toli red boiled onji Maggie so inenji Maggie maltu tinka so ondinklin kitchen. So guys, ಮ್ಯಾಗಿಲ್ಲ ಬ್ರೆಡ್ ಆಮ್ಲೆಟ್ಲ ಮಾತ್ರ ಗೊತ್ತು ಬೊಕ್ಕ ದಾಲ ಗೊತ್ತಿದ್ದಿ ಸೊ ಇದೇ ಪರ ಮನಸ್ಸಿಜ್ಜಿ ಸೊ ಒಂಚದು ರೂಮ್ ಮಾಡೀನಿ ಅಂಬುಗ ಸೊ ಒಂಚದು ಫಸ್ಟ್ ಟೈಮ್ ದುಬೈಸ್ ಕುಕ್ ಮ್ಯಾಗಿ ಅವರ್ ಈಸಿ ರೆಸಿಪಿ ಅವೇ ಗೊತ್ತು ಪುನಿ. ಸೊ ಗಾಯ್ಸ್ ತೂಲೆ ಮ್ಯಾಗಿ ಪಾರ್ದೆ ಸೊ ನೆಟ್ 4 ಬರ್ಪುನಿ ಸೊ ರಡ್ಡು ಪಾರ್ದೆ ಹೆಂಗೆ ಕೊರಿಯಾಗೆ ಸೊ ಗ್ಯಾಸ್ ಎಲ್ಲಿ ಮನ್ಪುನಿ ಇಂಚ ಇಲ್ಲಿ ಆಂಟಿ ಸೊ ರಡ್ಡು ತೆತ್ತಿ ಮಸಾಲ ಸೊ ಹೆಂಗೆ ಕೊರಿಯಕ್ಕೆ ಬೋಡದು ಮ್ಯಾಗಿ ದೂರದು ಬೇತದ ಅಲ್ಲ ಗುತ್ತಿ ಜಿಂಕ್ ದೇವ್ರ ನಾಜ ಮಾಡ್ತಾರೆ. ಸೊ ಇಲ್ಲಡಪ್ಪನ ಅಮ್ಮ ಮಂತ್ ಕೊರಂತೇರು ಸೊ ಅಂದ್ರೆ ಮಲ್ಪುಗ ಮ್ಯಾಗಿ ದಿಸ್ ಈಸ್ ಅವರ್ ಟುಡೇಸ್ ಮ್ಯಾಗಿ ಓ ಮ್ಯಾಗಿ ಆಂಟಿ ಒಂಜಿ ತೆತ್ತಿ ಪಾಡ್ಗ ಅಯ್ಯೋ ತೆತ್ತಿದಂದು ಹೋಗ್ಬೋದು ನಾನೊಂದು ತೆತ್ತಿ ಪಡ್ಗ. ಸೊ ಫೈನಲಿ ಮ್ಯಾಗಿ ಇಸ್ ರೆಡಿ. ಒಂದು ಉದಿತ್ತೆ ಬೊಕ್ಕ ತಿಂದರೆ ಒಂದು ಇತ್ತೆ ತಿಂದರೆ ಒಂದು ಹೊಡಿತಂದ್ರೆ ಸೊ 4 ಎತ್ತಿ ಹೊಡಿತಂದ್ರೆ ನೆಕ್ಸ್ಟ್ ಮಂತ್ಗ ಸೊ ಇಂಡಿಯನ್ ವ್ಲಾಗ್ ಸೊ ಇನ್ನು ಯೂಟ್ಯೂಬ್ ಮಾನಿಟೈಸ್ ಆಗ್ತಾನೆ ಸೊ ಚೂರು ಪ್ರಾಬ್ಲಮ್ ಆಗ್ತಾನೆ ಸೊ ಇಂಚೆನೆ ಸಪೋರ್ಟ್ ಮಾಡ್ತಾನೆ ಸಬ್ಸ್ಕ್ರೈಬ್ ಮಾಡ್ತಾರೆ ಅಂಚೆನೆ ಲೈಕ್ ಆ್ಯಂಡ್ ಶೇರ್ ಮಾಡ್ತಾನೆ ಪ್ಲೀಸ್. ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ದಿಸ್ ವಿಡಿಯೋ. ನೆಕ್ಸ್ಟ್ ವಿಡಿಯೋ ಥ್ಯಾಂಕ್ ಯು, ಬಾಯ್ ಬಾಯ್.